ಈ ಸಂಸ್ಥೆದ 21ನೇ ವರ್ಷದ ಕೋಟಿ ಚೆನ್ನಯ ಕ್ರೀಡಾಕೂಟ ಕಾರ್ಯಕ್ರಮ ಇದೇ ತಿಂಗಳು 24 ತಾರೀಕಿನಲ್ಲಿ ನಮ್ಮ ಉಳ್ಳಾಲದ ಭಾರತ ಪ್ರೌಢಶಾಲೆಯ ಮೈದಾನ. ಇದರ ನಿಮಿತ್ತವಾದ ಇನ್ನು ಯಾವ ಒಂದು ಕೋಟಿ ಚೆನ್ನಯ ಕ್ರೀಡಾಕೂಟದ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆದಲ್ಲಿ ಸಮಾರಂಭ ಕಾರ್ಯಕ್ರಮ ಈ ಒಂದು ಸಂದರ್ಭ ನಡೆದರು. ಈ ಒಂದು ಆಮಂತ್ರಣ ಪತ್ರ ಬಿಡುಗಡೆ ಕಾರ್ಯಕ್ರಮ ನಮ್ಮ ಈ ಒಂದು ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವೇದಿಕೆದ ಅಧ್ಯಕ್ಷರಾದ ಕೆ ಟಿ ಸುವರ್ಣ ಉಳ್ಳವರೆಗೆ ನಿಖಿಲ ಮಾಧ್ಯಮ ಪರವಾದ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮ ಸ್ವಾಗತ ಮಾಡ್ತೇನೆ. ಅವಲೇಖನೆ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ನಂತರ ನಮ್ಮ ಆತ್ಮೀಯಲ್ಲ ಅವಲೇಖನೆ ಮಂತ್ರದೇವತೆ ಕೊಲಗದ್ದೆಯ ಸಾನ್ನಿಧ್ಯದ ಧರ್ಮದರ್ಶಿಗಳ ಮಂಚಿನ ಕಾಪಿಕಾಡು ಕ್ಷೇತ್ರದ ನಮ್ಮ ಮಾತ್ರೆಗಳ ಚಿರಪರಿಚಿತ ಮಂಚಿನ ಶ್ರೀಯುತ ಪ್ರಶಾಂತ್ ಕಾಪಿಕಾಡು ಬೈದರೆ ಅರೆಗಳ ನಿಖಿಲ ಮಾಧ್ಯಮ ಪರವಾಗಿ ಸ್ವಾಗತ ಮಾಡ್ತಿದ್ದಾರೆ. ಅವಲೇಖನೆ ನಮ್ಮ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆಯ ಕಾರ್ಯಾಧ್ಯಕ್ಷರ ಅಂಚಿನ ಸತೀಶ್ ಕರ್ಕೆರ್ ಅರೆಗಳ ಪ್ರೀತಿಪೂರ್ವಕ ಸ್ವಾಗತ ಮಾಡ್ತಿದ್ದಾರೆ. ಅವಲೇಖನೆ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆಯ ಉಪಾಧ್ಯಕ್ಷರ ಅಂಚಿನ ಹರೀಶ್ ಮುಂಡಲ್ ಅರೆಗಳ ಪ್ರೀತಿಪೂರ್ವಕ ಸ್ವಾಗತ ಮಾಡ್ತಿದ್ದಾರೆ. ಕೋಶಾಧಿಕಾರಿ ಅಂಚಿನ ಲಕ್ಷ್ಮಣ್ ಪೂಜಾರಿ ಅರೆಗಳ ಪ್ರೀತಿಪೂರ್ವಕ ಸ್ವಾಗತ ಮಾಡ್ತಿದ್ದಾರೆ. ಎಂಕಲ ಗೌರವ ಸಲಹೆಗಾರ ಅಂಚಿನ ಬಾಬು ಶ್ರೀಶಾಸ್ತ್ರ ಕಿಮ್ಮಿ ಅರೆಗಳ ಪ್ರೀತಿಪೂರ್ವಕ ಸ್ವಾಗತ ಮಾಡ್ತಿದ್ದಾರೆ. ಕೊಡಂಜಿ ಗೌರವ ಸಲಹೆಗಾರ ಅಂಚಿನ ಚಂದ್ರಶೇಖರ್ ಉಚ್ಚಿಲ್ ಅರೆಗಳ ಪ್ರೀತಿಪೂರ್ವಕ ಸ್ವಾಗತ ಮಾಡ್ತಿದ್ದಾರೆ. ನನಗೆ ಗೌರವ ಸಲಹೆಗಾರ ಅಂಚಿನ ದಿನೇಶ್ ಕೆ ಅರ್ಥ ಅವರ ಪ್ರೀತಿಪೂರ್ವಕ ಸ್ವಾಗತ ಮಾಡ್ತಿದ್ದಾರೆ. ಅವರೇಕನೆ ನಮ್ಮ ಈ ಒಂದು ಕೋಟಿ ಚೆನ್ನಯ ಕ್ರೀಡಾಕೂಟದ ಸಂಚಾಲಕರ ಅಂಚಿನ ರಾಜೇಶ್ ಕೆರವಲ್ಲಿ ಅರೆಗಳ ಪ್ರೀತಿಪೂರ್ವಕ ಸ್ವಾಗತ ಮಾಡ್ತಿದ್ದಾರೆ. ಅವರೇಕನೆ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಅಂಚಿನ ಗೋಪಿನಾಥ್ ಭಟ್ ಅರೆಗಳ ಸ್ವಾಗತ ಮಾಡ್ತಿದ್ದಾರೆ. ಅವರೇಕನೆ ಸಂಘಟನಾ ಕಾರ್ಯದರ್ಶಿ ಅಂಚಿನ ಹರೀಶ್ ಅಮ್ಲಮಗರು, ಅವಲೇಕನೆ ಇಲ್ಲ ಕೊಲ್ಯ ಬಿಲ್ಲ ಸೇವಾ ಸಮಾಜ ಟ್ರಸ್ಟ್ದ ಪ್ರಧಾನ ಕಾರ್ಯದರ್ಶಿ ಅಂಚಿನ ಅವಲೇಕನೆ ಇಂಕ್ಲ ವೇದಿಕೆಗಳ ಪ್ರಮುಖ ಈಶ್ವರ್ ಕಣಿತ ಅರೆಗಳ ಪ್ರೀತಿಪೂರ್ವಕ ಸ್ವಾಗತ. ಗ್ರಾಮ ಚಾವಡಿದ ಮಾಜಿ ಗುರುಕಾರ ಅಂಚಿನ ಚಂದ್ರಾಸ್ ಅಮೀನ್ ಅರೆಗಳ ಪ್ರೀತಿಪೂರ್ವಕ ಸ್ವಾಗತ ಮಾಡಿದ್ದಾರೆ. ಅವಲೇಕನೆ ಬೈದಿನಂಚಿನ ನಮ್ಮ ಕೋಟೆಕಾರ ಕೋಟೆಕಾರ. ಪಂಚಾಯತ್ ಈ ಸದಸ್ಯರೆಲ್ಲ ಯುವ ನಾಯಕರೆಲ್ಲ ನಂಚಿನ ಸುಜಿತ್ ಮಾಡಲು ಅರೆಗಳ ಪ್ರೀತಿಪೂರ್ವಕ. ಅವಲೇಕನೆ ಯುವ ಉದ್ಯಮಿ ನಂಚಿನ ಜಯಂತ್ ಕಾಪಿಕಾಡ್ಲು ಅರೆಗಳ ಪ್ರೀತಿಪೂರ್ವಕ ಸ್ವಾಗತ ಮಾಡ್ತಾರೆ. ಬೈದಿನಂಚಿನ ಮಾತಿರಲ್ಲ ನಾವು ಕರುನಾಡ ರತ್ನ. ಕರುನಾಡ ರತ್ನ ಭಗವಂತ ದಾಸ್, ಭಗವಂತ ದಾಸ್ ಸ್ವಾಗತ ಮಾಡ್ತಾರೆ. ಸುರಕಾದ ನಮ್ಮ ಸೋಮನಾಥ ದೇವರನ್ನ ಅವಲೇಖನೆ ಗಣಪತಿ ದೇವರನ್ನ ಪ್ರಮುಖವಾದ ಪ್ರಾರ್ಥನೆ ಮಂತದ್ದು. ಅವಲೇಖ ನಮ್ಮ ಕುಲದೇವ ಕುಲ ಗುರುಕುಲ ಇಂಚಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಅವಲೇಖನೆ ಕೋಟಿ ಚೆನ್ನೈಯರ ಮಾತಿನ ಮನಸ್ಸು ಇನ್ನೊಂದು ಇನ್ನಿತ ಈ ಒಂದು ಕಾರ್ಯಕ್ರಮ ಒಂದು ಶುಭಪ್ರದವಾದ ಅವಳು ಎಲ್ಲ ನಡಪಿನಂಚಿನ ಆ ಒಂದು ಕೋಟಿ ಚೆನ್ನೈ ಕ್ರೀಡಾಕೂಟಲ ಬಾರಿ ಯಶಸ್ವಿಯಾದ ಮಾತೆರೆಗೆ ಒಂದು ಸ್ಫೂರ್ತಿಯಾದ ಮಾದರಿಯಾದ ಕಾರ್ಯಕ್ರಮ ಆವಡ್ ಬಂದಂಚಿನ ಆ ಒಂದು ನೆಲೆಟ್ಟು ನಮ್ಮ ಮಾತ ದೇವರಿಗೆ ಪ್ರಾರ್ಥನೆ ಮಂತೊಂದು ಇನ್ನಿತ ಈ ಒಂದು ಕಾರ್ಯಕ್ರಮದ ಸುರುಕಾದ ಬಿಡುಗಡೆ ನಮ್ಮ ನಮ್ಮ ಪ್ರಶಾಂತ್ ಚಾಪಿಗೆ. ಇಂಚುಗಳು. ಪ್ರಶಾಂತ್ ಕಾಪಿಗಾಡ್ ಒಂಜಿ ರಡ್ಡ್ ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಅನಿಸಿಕೆ ಮಾಡ್ತಾರೆ. ದೇವರಾಯನಂಚಿನ ಸೋಮನಾಥ ದೇವರಿಗೆ ಭಕ್ತಿಡು ತರತಗ್ಗ ಒಂದು ಎನ್ನ ಆರಾಧನೆ ದೇವಿ ಅಪ್ಪ ಮಹಾಕಾಳಿ ಮಂತ್ರ ದೇವತೆ ಹೊರಗತನಿಯಾಗ ತರತಗ್ಗ ಒಂದು ವಿಶೇಷವಾದ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆ ಉಳ್ಳಾಲ ಪಕ್ಕ ಬ್ರಹ್ಮಶ್ರೀ ಬಿಲ್ಲವ ಮಹಿಳಾ ವೇದಿಕೆ ಉಳ್ಳಾಲ ಈ ಸಮಿತಿದ ವತಿಯಿಂದ ನಡಪಂಚಿನ ಕೋಟಿ ಚೆನ್ನಯ್ಯ ಕ್ರೀಡಾಕೂಟದ ಈ ಕಾರ್ಯಕ್ರಮದ ವಿಶೇಷವಾಯಿನ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆದ ವೇದಿಕೆ ಪುಣಿಚಿನ ಎನ್ನ ಆತ್ಮೀಯರು ಹಿರಿಯರು ಎಂಗ್ಲ ಮಾರ್ಗದರ್ಶಕರಾಯಿನ ಕೆ ಟಿ ಸುವರ್ಣರಿಗೆ ಅರೆಣ ದುಮ್ಮದಿ ಒಂದು ಅಂಚನೆ ಕಾರ್ಯಾಧ್ಯಕ್ಷ ಆರಿಂಚಿನ ಸತೀಶ್ ಕರ್ಕೇರ್ ಅಂಚನೆ ನನ್ನ ಸಹೋದರ ಆರಿಂಚಿನ ಚಂದ್ರಶೇಖರ್ ಚಿಲ್ರ್ ಅಂಚನೆ ನಮ್ಮ ಲಕ್ಷ್ಮಣ್ ಹರೀಶ್ ಮುಂಡೋಲಿ ಬೊಕ್ಕ ಲಕ್ಷ್ಮಣ್ ಅಣ್ಣೆ ಜೀವನ್ ತುಕ್ಕೊಟ್ಟು ಅಂಚನೆ ಈಶ್ವರಣ್ಣೆ ದಿನೇಶ್ ಇಂಕ್ಲ ಹಿರಿಯರ್ ದಿನೇಶ್ ಅತ್ತಾವರ ಜಯಂತ್ ಕಾಪಿಕಾಡ್ ಅಂಚನೆ ಬಾಬಣ್ಣೆ ಅಂಚನೆ ಮಾತಿರಲ್ಲ ವಿಶೇಷವಾದ ಇನಿ ದುಮ್ಮದಿ ಒಂದು ಎಲ್ಲಂದ 24 ತಾರೀಕಿನ ನಡಪಂಚಿನ ಕೋಟಿ ಚೆನ್ನಯ್ಯ ಕ್ರೀಡಾಕೂಟ ಈ ಕ್ರೀಡಾಕೂಟ ಯಶಸ್ವಿಯಾದ ನಡಪಾಡಂದು ಆ ದೇವಿಯರ ಪ್ರಾರ್ಥನೆ ಮಂತೊಂದು ಇನಿ ಮಸ್ತ್ ವರ್ಷದಿಂಚ ನಮ್ಮ ಕೆ ಟಿ ಸುವರ್ಣರ್ ಎಂಗ್ಲ ಹಿರಿಯರು ಇನ್ನು ಅರ್ನೊಂಜಿ ಮುತುವರ್ಜಿಡ್ ಮಸ್ತ್ ಆ ಬಿಲ್ಲವ ಸಂಘಗೋಸ್ಕರ ಕೆಲವು ಕೆಲಸ ಮಂತೊಂದುಲೇರು ಆ ದತ್ತು ಸ್ವೀಕಾರದ ಮುಖಾಂತರ ಕೆಲವು ಎಡೆಡ್ಡೆ ಸಾಮಾಜಿಕ ಕಾರ್ಯಕ್ರಮ ಮಂತೊಂದು ಅರ್ನೊಂಜಿ ಹಿರಿಯ ತನ್ನಡು ಎಂಗ್ಲು ಮಾತ್ರ ಅರ್ನ ಒಟ್ಟಿಗೆ ಕೆಲಸ ಮಂತೊಂದುಲ್ಲ ಇನಿ ಆ ದೇವರು ಅಪ್ಪೆ ಪರಿಪೂರ್ಣವಾಯಿನ ಆಶೀರ್ವಾದ ಅರೆಗಿಲ ಅಂಚಿನ ಸಮಿತಿದ ಮಾತ ಸದಸ್ಯರಿಲ್ಲ ಕೊರ್ದು ನನಾತ್ ವರ್ಷ ಪ್ರತಿ ಆಪ್ರಂಚಿನ ಕೆಲಸ ಪರಿಪೂರ್ಣವಾದ ಆವಡು ಅರೆಗ ಆರೋಗ್ಯ ಇಲ್ಲ ಆಯುಷ್ಯ ಇಲ್ಲ ಆ ಮಾನಸಿಕವಾದ ನೆಮ್ಮದಿಲ್ಲ ದೈಹಿಕವಾದ ಆರೋಗ್ಯ ಇಲ್ಲ ದೇವರ ಕೊರಡು ವರ್ಷ ಪ್ರತಿ ಈ ಕಾರ್ಯಕ್ರಮ ಯಶಸ್ವಿಯಾದ ನಡಪಡ ಬಂದ ದೇವರನ್ನ ಪಾದ ಪತ್ರ ಪ್ರಾರ್ಥನೆ. ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆ ಉಲ್ಲಾಲ ಎಂಕಲ್ನ 21 ವರ್ಷದ ಈ ವಾರ್ಷಿಕ ಕ್ರೀಡಾಕೂಟ ಇಂದುವೆ 24 ತಾರೀಕಿಗೆ 5 ತಾರೀಕು ಕಾಣೆ 9 ಗಂಟೆಗೆ ಸ್ಟಾರ್ಟ್ ಆಯಿತು. ಬಯ್ಯ 6 ಗಂಟೆಗೆ ಸಮಾರೋಪ ಸಮಾರಂಭ ಆಗುವುದು. ಕಾಣೆ ಉದ್ಘಾಟನೆಗೆ ನಮ್ಮ ಕುಡ್ಲದ ಉದ್ಯಮಿಯಾದ ದೀಪ ಕಂಪನಿದ ಮಾಲಕರಾದ ಉರ್ಮಿಳಾ ರಮೇಶ್ ಕುಮಾರ್ ಅಂಚನೆ ಉದ್ಘಾಟನೆ ನಮ್ಮ ಸ್ಪೀಕರ್ ಆಗಿನ ಕರ್ನಾಟಕ ವಿಧಾನಸಭಾ ಸ್ಪೀಕರ್ ಆಗಿನ ಯು ಟಿ ಖಾದರನೆ 6 ಮಂಪೆರಂಡು ಅಂಚನೆ ಗಣ್ಯಾತಿ ಗಣ್ಯ ಅತಿಥಿಗಳು ಮಸ್ತು ಜನ ಬತ್ತು ಪಾಲ್ಗೊಂಡಿದ್ದಾರೆ. ಅಂಚನೆ ಬಯ್ಯ 6 ಗಂಟೆಗೆ ಸಮಾರೋಪ ಸಮಾರಂಭ ನಡಪೆರಂಡು ನೆಕ್ ನಮ್ಮ ಸಂಸದರಾದ ನಳಿನ್ ಕುಮಾರ್ ಕಟೀಲ್ ನೇರು ಬರ್ರಂಟು ಅಂಚನೆ ಮಲಮಲ್ಲ ಗಣ್ಯರು ಪಾಲ್ಗೊಂಡು ಮಾತೆಲ್ಲ ಈ ಒಂಜಿ ಕ್ರೀಡಾಕೂಟದ ಹೆಚ್ಚಿನ ಸಂಖ್ಯೆಯಲ್ಲಿ ನಮ್ಮ ಬಿಲ್ಲವರು ಬರಡು ಅಂಚನೆ ಮಾತಾ ದತ್ತಕ್ಕೆಲ್ಲ ಸಂಘಕ್ಕೆಲ್ಲ ಮಾತಾ ಬರಡು ಅಂಚನೆ ನಮ್ಮ ಕೊಲ್ಯದ ಈಶ್ವರಣ್ಯ ಬೈದೇರು ಅರ್ನ ಭಾರಿ ಇನ್ನೂ ಮುತುವರ್ಜಿ ಕೊಡು ಇಡೀ ಗ್ರಾಮ 21 ಗ್ರಾಮದ ಒಟ್ಟಿಗೆ ಬಾದ ಸೇವೆ ಕ್ರೀಡಾಕೂಟದ್ದು ಮಾತೆಲ್ಲ ಬರೋಡು ಬಂದು ಈ ಮೂಲಕ ವಿನಂತಿಸ್ತಾರೆ. ನಮ್ಮ ಕೊಲ್ಯ ಬಿಲ್ಲವ ಸಂಘ ಟ್ರಸ್ಟ್ದ ಪ್ರಧಾನ ಕಾರ್ಯದರ್ಶಿ ಈಶ್ವರ್ ಕಾಣಿತಪ್ಪರು ಆರು ಸಂದರ್ಭ ಮನೆ ತುಂಬ ದಿನಟ ಕೊಲ್ಯಡು ಬಾರಿಮಲ್ಲ ಮಟ್ಟದ ಒಂಜಿ ಸಮಾವೇಶ ಎಲ್ಲ ನಡಪರಡು ಐತ ಬಗ್ಗೆ ಒಂಜಾತ್ ಮಾಹಿತಿನ ಈಶ್ವರ್ ಕಾಣಿತಪ್ಪರು. ಮೊದಲು ಆಯೋಜನೆ ಮಂದಿನ 21ನೇ ವರ್ಷದ ಕೋಟಿ ಚೆನ್ನೈ ಕ್ರೀಡಾಕೂಟನು ನಮ್ಮ ಸಂಸ್ಥೆದ ಅಧ್ಯಕ್ಷರಾಯಿನ ಕೆ ಟಿ ಸುವರ್ಣರ ನೇತೃತ್ವಗಳು ಮಾತ ಸದಸ್ಯರೆಲ್ಲ ನಡಪಾಯಿರಲಿರು. ಈ ಕಾರ್ಯಕ್ರಮವನ್ನು ನಿಖಿಲ್ ನಮ್ಮ ಮಾತೆಲ್ಲ ಭಾಗವಹಿಸಿದ ಕಾರ್ಯಕ್ರಮ ಯಶಸ್ವಿ ಮಾಡಿಕೊಂಡು ನಾನು ಈ ಮೂಲಕ ಪ್ರಾರ್ಥನೆ ಮಾಡಿದ್ದೇನೆ. ಅಂಚನೆ ನಮ್ಮ ಕೊಲ್ಯ ಬಿಲ್ಲವ ಸೇವಾ ಸಮಾಜ ಕರೆ 45 ವರ್ಷದಿಂದ ಮಂತಿಚ್ಚಿನ ಸೇವೆಯಲ್ಲಿ ಶೈಕ್ಷಣಿಕ ಅವಾರ್ಡ್, ಧಾರ್ಮಿಕ ಅವಾರ್ಡ್, ಸಾಮಾಜಿಕ ಅವಾರ್ಡ್ ಇವೆ ಕಾರ್ಯಕ್ರಮಗಳು ಭಾಗವಹಿಸಿದ ಅಂಚನೆ ಈ ಸರ್ತಿ ನಂಗೆ 23ನೇ ವರ್ಷದ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಲಭಿಸಿದೆ. ಅಂಚಾದ ಐಕೆ ನಂಗೆ ಮಸ್ತ್ ಸಂತೋಷ ಆಗ್ತಾನೆ. ಅಂಚಾದ ಇಂಗಲ್ ಬೊಕೊಂಜಿ ನಮ್ಮ ಸಂಘದ ಬರೀಟೆ ಜಾಗೆಡೆ ಬರೀತ ಜಾಗೆ 45 ಸೆಂಟ್ ಜಾಗೆನ 2 ಕೋಟಿ ಮಿಕ್ಕಿದ ವೆಚ್ಚಡು ಖರೀದಿ ಮಂತ ಅವೊಂಜಿ ಸಂತೋಷ ಕಾರ್ಯಕ್ರಮಗಳು ಮಾತಾ ಒಂಜಿ ಸಂತೋಷದ ಒಟ್ಟಿಗೆ ನಮ್ಮ ಒಂಜಿ ಉಲ್ಲಾಲ ವಲಯಡೊಂಜಿ ಮಾತಾ ಸಂಘಟನೆಲ್ಲ ಒಟ್ಟಿಗೆ ಸೇರಿಸಾದ ಸಮಾಜದ ಬಾಂಧವರಿಗೆ ಮಾತೇನೆಲ್ಲ ಒಟ್ಟು ಮದ್ದದೆ ಒಂಜಿ ಸಮಾವೇಶ ಮಲ್ಕೊಡು ಒಂಜಿ ಉದ್ದೇಶ ಒಂದ ಅಂಚಾತೆ ಫೆಬ್ರವರಿ 24 ತಾರೀಕಿಗೆ ಈ 24 ತಾರೀಕಿಗೆ ಭಜನೆ ಕಾರ್ಯಕ್ರಮ, 25 ತಾರೀಕಿಗೆ ಈ ವಾರ್ಷಿಕೋತ್ಸವದ ಒಟ್ಟಿಗೆ ಸಮಾವೇಶ ಕಾರ್ಯಕ್ರಮ ಭಾಗ ಮನ್ಕುಡಿ ಮಂಟದ ನಿಗಡ ಅಂಚಾತೆ ಆನಿ ಕಾಂಡೆ 9 ಗಂಟೆಗೆ ಒಂಜಿ ಬೈಕ್ ರ್ಯಾಲಿ ಜವನೀರ್ ಮಾತ್ರ ಸೇರಿದ ಬೈಕ್ ರ್ಯಾಲಿ ನಮ್ಮ ಓರ್ ಬಿಜ್ಜಿ ವಿಠೋಬ ಭಜನ ವ್ಯಾಯಾಮ ಶಾಲೆ ಕೊಲ್ಯ ಮುಟ್ಟ 9 ಗಂಟೆಯಿಂದ 1.5 ಗಂಟೆ ಅರ್ಧ ಗಂಟೆ ಖಾಲಿ ಅರ್ಧ ಗಂಟೆ ಐನಾತ್ ಬೇಗ ನಮ್ಮ ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಮಾಡಿದಾತ್ರ 9 ಗಂಟೆ 9:30 ಗಂಟೆದುಲ್ಲಾಗಿ ಈ ಒಂಜಿ ಬೈಕ್ ರ್ಯಾಲಿ ಮಲ್ತದೆ. ಐದು ಬೊಕ್ಕ ಮಾತೆರ್ಲ ಸಮಾಜ ಬಾಂಧವ್ಯ ಮಾತೆರ್ಲ ಒಟ್ಟುಗಾದ್ ನಮ್ಮ ಒಂಜಿ ಕೊಲ್ಯಡ್ ಸಮಾವೇಶ ಭಾಗವಹಿಸಿ ಕೊಂಡಿದ್ದು ಯಾನ್ ನಿಖಿಲ ಕಲೆಕಲಿಗ ವಿನಂತಿ ಮಲ್ತೊಂದುಲ್ಲೆ. ಮಾತೆರ್ಲ ಮಾತೆರ್ಲ ಭಾಗವಹಿಸೋಡು ಮಾತ ಸಮಾಜ ಸಂಘಟನೆ ಎಲ್ಲ ಇಂಗ್ಲು ಭೇಟಿ ಆವೊಂದುಲ್ಲ, ಪ್ರತಿ ಸಂಘಟನೆಗಳ ಭೇಟಿ ಆವೊಂದುಲ್ಲ. ಅಂಚಾದ ನಿಖಿಲ್ ಮಾತೆರ್ಲ ಒಂಜಿ ಇಂದೆಕ್ ಸಹಕಾರ ಕೊಟ್ಟು ಯಶಸ್ವಿ ಮಲ್ಪೊಡು ಯಾನ್ ಒಂಜಿ ಪ್ರಾರ್ಥನೆ ಮಲ್ತೊಂದುಲ್ಲೆ. ಅಧ್ಯಕ್ಷರ ಹರೀಶ್ ಮುಂಡೂರು ಸಂದರ್ಭದಲ್ಲಿ ಶ್ರೀ ಬಿಲ್ಲ ವೇದಿಕೆದ ಎಂಗನ ಮಾರ್ಗದರ್ಶಕರು ಹಿರಿಯರನ್ನ ಕೆ ಟಿ ಸುವರ್ಣರ ಅಂಚನೆ ಸೇರಿದ ಮಾತ ಸಮಾಜ ಬಂಧುಗಳೇ, ಇದುವೇ 24 ತಾರೀಕಿನಲ್ಲಿ ಉಳ್ಳಾಲ ತಾಲೂಕು ಮಟ್ಟದ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ನೆರವಿಡು ಕೋಟಿ ಚೆನ್ನಯ ಕ್ರೀಡಾಕೂಟ ಕರಿನ ಈ ವರ್ಷದಿಂದ ಯಶಸ್ವಿಯಾದ ನಡೆದನು. ಈ ವರ್ಷ 21ನೇ ವರ್ಷದ ಈ ಒಂದು ಕೋಟಿ ಚೆನ್ನಯ ಕ್ರೀಡಾಕೂಟದ ಈ ಉದ್ದೀಪನದ ಕಾರ್ಯಕ್ರಮ ನಮ್ಮ ಹಿರಿಯರಾಗಿನ ಅಂಚನೆ ಪ್ರಶಾಂತ್ ಕಾಪಿಗರ್ನ ಅಮೃತಾಸ್ತರು ನಡೆತನು. ಬಹುಶಃ ಎಲ್ಲ ಜನಪದ ಯೋಜಿ ಕೋಟಿ ಚೆನ್ನಯ ಕ್ರೀಡಾಕೂಟಗಳು ಸಮಾಜದ ಮಾತ ಬಂಧುಗಳು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಯೋಜಿ ಭಾಗವಹಿಸಿ ಈ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಲ್ಕೊಡು ಬಂದು ಯಾನಿ ಸಮಾಜ ಬಾಂಧವರ ಈ ಮೂಲಕವಾದ ಕಲಕಲ್ಲಿ ವಿನಂತಿ ಬಂದಿದ್ದಾರೆ. ಬಹುಶಃ ಹಲವಾರು ವರ್ಷದಿಂದ ಈ ಭಾಗಗಳು ಸಾಮಾಜಿಕ, ಶೈಕ್ಷಣಿಕ ಅಲ್ಲಿ ಧಾರ್ಮಿಕ ಕೆಲಸಗಳು ಬ್ರಹ್ಮಶ್ರೀ ಬಿಲ್ಲಾ ವೇದಿಕೆ ಸಕ್ರಿಯವಾಗಿ ಭಾಗವಹಿಸಿದ್ದು ಯೋಜಿ ಉಳ್ಳಾಲ ತಾಲೂಕುಗಳು ಅತ್ಯಂತ ಯಶಸ್ವಿ ಸಂಸ್ಥೆ ಮಂಡಳಿ ಹಲವಾರು ವರ್ಷ ಕಾರ್ಯಾಚರಿಸಿದರು. ಬಹುಶಃ ಈ ಒಂಜಿ ಜವಾಬ್ದಾರಿ ನನ್ನ ತುಂಬುಗಿಲ್ಲ ಸಮಾಜದ ವತಿಯಲ್ಲಿ ಮನ್ಪೋಡು ಮನ್ಪಡೆ ಪ್ರಾರ್ಥನೆ ಮತ್ತೊಂದು ಈ ಕಡೆ ಯಾನಂಜಿ ಬಿಲ್ಲವ ಸೇವಾ ಸಮಾಜ ಕೊಲ್ಲಿದೆ ಅಧ್ಯಕ್ಷ ನಿಲ್ಲಡಿ ಯಾನಂಜಿ ಒಂಜಿ ವಿಚಾರಧಾರ ಬಂದ್ಕೊಂಡ ಎಲ್ಲಂಜಿ ಬರಪಿನ ಫೆಬ್ರವರಿ 25 ತಾರೀಕಿಗೆ ಉಳ್ಳಾಲ ತಾಲೂಕು ಮಟ್ಟದ ಬಿಲ್ಲವನ ಸಮಾವೇಶ ನಡಪಿರುಂಡು. ಬಹುಶಃ ಈ ಭಾಗಡು ಉಳ್ಳಾಲ ತಾಲೂಕು ಐಬಕ್ಕ ಒಂಜಿ ಬಿಲ್ಲವ ಸಮಾವೇಶ ನಡೆದಿದ್ದು ಆ ನಿಲೆಟ್ ಉಳ್ಳಾಲ ತಾಲೂಕುದ ಮಾತ ಬಿಲ್ಲವ ಸಮಾಜದ ಅಂಚನೆ ಬಿಲ್ಲವ ಜವನಿಯರ ಅಂಚನೆ ಯುವತಿ ಯುವಕರನ್ನು ಮಾತ್ರ ಸೇರ್ಪದು ಕೊಲ್ಯ ಬಿಲ್ಲವ ಸೇವಾ ಸಮಾಜದ ನೆರವಿನಲ್ಲಿ ಒಂಜಿ ಬಿಲ್ಲವರ ಸಮಾವೇಶ ನಡಪಿರಲ್ಲ. ಅತ್ಯಂತ ಶಿಸ್ತುಬದ್ಧವಾದ ಕಾಡು 9 ಗಂಟೆಗೆ ಒಂದು ಬೈಕ್ ರ್ಯಾಲಿ ಮುಖಾಂತರ 10 ಗಂಟೆಗೆ ಮಧ್ಯಾಹ್ನ ಸಭಾ ಕಾರ್ಯಕ್ರಮ, 5 ಪಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ, ಒಂಜಿ ನಿಮಿತ್ತ ಸಮಾವೇಶ ನಡೆದರು. ಬಹುಶಃ ಈ ಕಾರ್ಯಕ್ರಮಗಳು ಹಲವಾರು ಸಮಾಜದ ಹಿರಿಯರು ಅಂಜರಿ ಚಲನಚಿತ್ರ ನಟರು ಅಂಜರಿ ಜಿಲ್ಲೆದ ಜನಪ್ರತಿನಿಧಿಗಳು ಭಾಗವಹಿಸಿದರು. ಈ ಮಾತ ಕಾರ್ಯಕ್ರಮಕ್ಕೂ ಬಿಲ್ಲವ ಸಮಾಜದ ಒಂಜಿ ಕಾರ್ಯಕ್ರಮ ತಯಾರಿರ್ತದೆ ಮಾತ್ರಲ್ಲ. ಈ ಸಂದರ್ಭ ಈ ಒಂದು ಕಾರ್ಯಕ್ರಮ ಈ ಮಾತ ಸಹಕಾರ ಕೊರಡು ಬಂದು ವಿನಂತಿ ಮತ್ತೊಂದೊಟ್ಟಿಗೆ ಈ ಒಂಜಿ ಕ್ರೀಡಾಕೂಟ ಯಶಸ್ವಿ ಆಡ್ ಬಂದು ಮಾತ ದೈವ ದೇವಡೆಯನ್ನು ಪ್ರಾರ್ಥನೆ ಮತ್ತು ನಡೆದ ಪಾತ್ರ ಸರ್ವೇ ಜನ ಸುಖಿನೋ. ಗೌರವ ಸಲಹೆಗಾರ ಚಂದ್ರಶೇಖರ್ ಉಚ್ಚಿಲ್ ಪಾತ್ರ. ಶ್ರೀ ಬಿಲ್ಲವ ವೇದಿಕೆ ಬ್ರಹ್ಮಶ್ರೀ ಮಹಿಳಾ ವೇದಿಕೆದ ಯಲಂಗಿ ನರಪುನ ಕೋಟಿ ಚೆನ್ನಯ ಕ್ರೀಡಾಕೂಟದ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಕಾರ್ಯಕ್ರಮದ ವೇದಿಕೆ ನಂಚಿನ ಅಧ್ಯಕ್ಷರೇ, ಪದಾಧಿಕಾರಿಗಳೇ, ಹೋಲ್ಸೇಲ್ ಮಾತ ಸಮಾಜದ ಇನ್ನೇ ಕರೆನ 25 ವರ್ಷಡು ನಿತ್ಯ ನಿರಂತರವಾದ ಒಂದು ಶೈಕ್ಷಣಿಕ ಒಪ್ಪಡೆ, ಸಾಮಾಜಿಕ ಒಪ್ಪಡೆ ಈ ಕ್ಷೇತ್ರದ ಕೆಲಸ ಮತ್ತೊಂದು ಜನಪ್ರಿಯನ ಪ್ರೀತಿಗೆ ಪಾತ್ರರಾದ ನಂಚಿನ ಸಂಸ್ಥೆ ಅಂದ್ಕೊಂಡ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆ ಅಂತಲೇ ಭಾರಿ ಸಂತೋಷ ಆಗಿದೆ. ಪ್ರಾರಂಭದ ಅಂತೋಡು ಗ್ರಾಮಾಂತರ ಪ್ರದೇಶದ ಪಂಚಾಯತಿ ಶಿಕ್ಷಣಕ್ಕೆ ತೊಂದರೆ ನಂಚಿನ ಕಾರ್ಯಕರ್ತರು ಮಾತಾ ಗ್ರಾಮಡು ಹೋದು ಐನ ಏರು ಆರ್ಥಿಕವಾದ ದುರ್ಬಲ ಇಲ್ಲಿ ಒಂದು ಶೈಕ್ಷಣಿಕ ರಂಗ ಕೊಂದರಡೊಂದು ಬಂದರೆ ಒಂಜಿ ಹೆಚ್ಚನ್ನು ವ್ಯಕ್ತಪಡಿಸಿದೆ. ಒಂಜಿ ಈ ಭಾಗದ ದಕ್ಷಿಣ ಕನ್ನಡದ ಜಿಲ್ಲೆದ ಉದ್ದಗಲಕ್ಕೂ ಇನಿ ಕ್ರೀಡೆಗೆ ಆ ಪಾಪದ ಜೋಕುಲೆಗೆ ಒಂಜಿ ಪೂರ್ಣ ಪ್ರಮಾಣದ ಪ್ರೋತ್ಸಾಹ ಕೊಡ್ತಿನ ಒಂದು ಸಂಸ್ಥೆ ಅವು ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆ ಅಂತ ಬಂದರೆ ಇಲ್ಲಿ ಸಂತೋಷವಾಗಿದೆ. ಐತೊಟ್ಟಿಗೆ ಇನಿ ವಿಸ್ತೃತವಾದ ಕಾರ್ಯಕ್ರಮ ತಂದಾಗ ಈ ನಮ್ಮಡಪ್ಪು ನಂಚಿನ ಸಮಾಜಡಪ್ಪು ನಂಚಿನ ಪ್ರತಿಭೆಯನ್ನು ಇನ್ನು ಮೆಚ್ಚು ಬಂದಡು ಕ್ರೀಡಾ ಕ್ಷೇತ್ರಡು ನಂಗೆ ಮಾತ್ರ ಗೊತ್ತು ಅಂತಾರಾಷ್ಟ್ರ ಮಟ್ಟಡು ಒಂಜಿ ನಮ್ಮ ಜೋಕುಲ್ಲ ಗೊಬ್ಬಡೊಂದು ಬಂದೊಂದು ಇಚ್ಛೆಯನ್ನು ವ್ಯಕ್ತಪಡಿಸುವ ಮುಖೇನ ಇನ್ನು ಕ್ರೀಡಾ ಕ್ಷೇತ್ರಡು ನಮ್ಮ ಜೋಕುಲು ಬರೋಡೊಂದು ಬಂದರೆ ಹಲವಾರು ವರ್ಷಗಳು ಕ್ರೀಡಾ ಕ್ರೀಡಾ ಕ್ರೀಡಾಕೂಟ ಮಲ್ಪನ ಮುಖಾಂತರ ಒಂಜಿ ಜನಕುಲಿಗೆ ಇನ್ನು ಯುವಕರಿಗೆ ಇನ್ನು ಪ್ರೋತ್ಸಾಹ ಕೊರ್ಪುನಂಚಿನ ಕಾರ್ಯಕ್ರಮದ ಮಲ್ತದ್ದು. ಇನಿ ಕರಪತ್ರ ಐತ ಎಲ್ಲ ಕಾರ್ಯಕ್ರಮದ ಕರಪತ್ರ ಇನ್ನು ಪ್ರಚಾರದ ದೃಷ್ಟಿಯಿಂದ ಮಾತೆಲ್ಲಕ್ಕೆ ಭಾಗವಹಿಸುವ ಒಂದು ಒತ್ತಾಸದ ಮುಖಾಂತರ ಇನಿ ಕರಪತ್ರ ಬಿಡುಗಡೆ ಮಲ್ಪನಂಚಿನ ಕಾರ್ಯಕ್ರಮ ಇನ್ನು ಮಲ್ದೇರು. ಒಂದು ಜಾತ್ರೆ ಪಾತ್ರೆ ಪಾತ್ರೆ ಬೇತೆ ಬೇತೆ ಕಾರ್ಯಕ್ರಮ ಇತ್ತಂದ್ರೆ ಜಾಸ್ತಿ ಪಾತ್ರೆ ಬಂದೆ ನನ್ನ ದುಂಬದ ಕಾರ್ಯಕ್ರಮಕ್ಕೆ ಖಂಡಿತವಾದಲ್ಲ ಎಂಕಲ್ನ ಸಹಕಾರ ಇನ್ನು ಮಾತ ಸಮಾಜದ ಯುವಕರು ಬೊಕ್ಕ ಒಂದು ಆರ್ಥಿಕವಾಯಿನಂಚಿನ ಶಕ್ತಿ ಇತ್ತು ನಮಗೆ ಪೂರ್ಣ ಪ್ರಮಾಣದ ಸಹಕಾರ ಕೊಂಡ ಇಲ್ಲಿ ಕೆ ಟಿ ಸುವರ್ಣರು ದಾದಾ ಕನಸನ್ನು ತೂವೊಂದಿತ್ತಾರೆ ಆ ಕನಸು ನನ್ನ ಸಾವಿರ ಸಾಧ್ಯ ಉಂಟು ಪನ್ಪಿನ ಒಂದು ಪಾತ್ರ ಈ ಸಂದರ್ಭದ ಬಂದು ಇನಿ ಈ ಒಂದು ಕಾರ್ಯಕ್ರಮ ಯಶಸ್ವಿ ಆವಡು ನನ್ನ ದುಂಬಗು ಈ ಕಾರ್ಯಕ್ರಮ ನಿತ್ಯ ನಿರಂತರ ಆದ ಮಲ್ಪನಂಚಿನ ಶಕ್ತಿನೇ ಆ ದೇವರಿನಂತೆ ಕರುಣಿಸಾಡಿದ ಈ ಸಂದರ್ಭಡು ಬಂದು ಅವಕಾಶಕ್ಕಾದ ವಂದನೆ ಸಲ್ಲಿಸದೆ ಎನ್ನ ಪಾತ್ರ ಜೈ ಹಿಂದ್. ಬಿಲ್ಲವ ವೇದಿಕೆದ ವೇದಿಕೆದ ಈ ಕೋಟಿ ಚೆನ್ನಯ ಕ್ರೀಡಾಕೂಟನೆ ನಮ್ಮ 21ನೇ ವರ್ಷದ ಕೋಟಿ ಚೆನ್ನಯ ಕ್ರೀಡಾಕೂಟನೆ 24 ತಾರೀಕಿಗೆ ನಮ್ಮ ನಡಪಾನ ಬಗ್ಗೆ ಕೆ ಟಿ ಸುವರ್ಣ ಮತ್ತು ಸತೀಶ್ ಕಾರ್ತಿಕೇಯವ್ರನ್ನ ನೇತೃತ್ವದ ತೀರ್ಮಾನ ಮಾಡ್ತದೆ ಕೂಡ ತಯಾರಿಗಳು ಕೂಡ ಆಗ್ತದೆ. ನಮ್ಮ ಮಾತ ಸಮುದಾಯದ ಮಾತ ಜನಕುಲ ಸಹಕಾರ ಮಾತ ಜನಕುಲ ಮಾತ ಸಮುದಾಯದ ಜನಕುಲ ಈ ಒಂದು ಕಾರ್ಯಕ್ರಮ ಕೂಡ ಬರೋಣ. ಈ ಕ್ರೀಡಾಕೂಟನ ಅತ್ಯಂತ ಯಶಸ್ವಿಯಾಗಿ ನಡಪಾರದಿಗೆ ಮಾತೆಲ್ಲ ಸಹಕಾರ ಕೊರಡು. ನಮ್ಮಲ್ಲ ಮಾತ ಸಮುದಾಯದ ಜನಕ್ಕೆಲ್ಲ ಅತ್ಯಂತ ಪ್ರೀತಿ ಗೌರವದ ಪೂರ ಸ್ವೀಕಾರ ಬಂತದೆ, ಅಕ್ಲೇನು ಪೂರ ಲೆಕ್ಕದೆ ಆಧಾರದ ಆತಿಥ್ಯ ಸತ್ಕಾರ ಆಗಲಿ ಪೂರ ಮಲ್ತದೆ. ನಮ್ಮ ಈ ಒಂದು ಕ್ರೀಡಾಕೂಟ ಅತ್ಯಂತ ಆದರ್ಶವಾದ ಕೋಟಿ ಚೆನ್ನಯ ಕ್ರೀಡಾಕೂಟ ಉಳ್ಳಾಲ ಭಾಗದ ಆತನಿಗೆ ಅಂತ ಲೆಕ್ಕ ನಮ್ಮ ಮಾತೆಲ್ಲ ನಡಪವನ್ನು ನಮ್ಮ ಮಾತೆಲ್ಲ ಜವಾಬ್ದಾರಿ. ನಾನೆದ್ದು ಬೈಮುಟ್ಟ ಸುವರ್ಣನ ನೇತೃತ್ವದ ಆರೋ ಹಿಡಿದುದು ನಮ್ಮ ಪೂರೆಲ್ಲ ಐನಾತ ಹೆಚ್ಚು ಹೆಚ್ಚು ಸ್ವಲ್ಪ ನಮ್ಮ ಈ ಒಂದು ಕ್ರೀಡಾಕೂಟ ಅತ್ಯಂತ ಯಶಸ್ವಿ ಮಲ್ಪುಗ. ಈ ಒಂದು ಕೋಟಿ ಚೆನ್ನಯ ಪಂಚಿನ ಒಂಜಿ ವೀರ ಪುರುಷರನ್ನ ನೇತ್ರ ಒಂಜಿ ಉದಾರ ಆಪನಂಚಿನ ಕ್ರೀಡಾಕೂಟ ಈಗ ಲೆಕ್ಕ ಬಾರಿ ಎಡ್ಡೆ ನಡಪ ಮಾತೆಲ್ಲ ಅತ್ಯಂತ ಜವಾಬ್ದಾರಿದ ಈ ಕೆಲಸ. ಈ ಕ್ರೀಡಾಕೂಟನೇ ಬಾರಿ ಮಲ್ಲ ಸಂಖ್ಯೆಯನ್ನು ಮಹಿಳೆಯರು ಬೊಕ್ಕ ಯುವಕಿಯರ ಭಾಗವಹಿಸುವ ಮುಖಾಂತರ ಈ ಒಂದು ಸ್ಫೂರ್ತಿಯುತವಾದ ಸಂಘಟನೆ ಕಟ್ತಾರೆ. ಒಂಜಿ ಪ್ರೇರಣಾದಾಯಿ ಕ್ರೀಡಾಕೂಟ ಆವಡನ್ನು ಪ್ರಾರ್ಥನೆ ಮತ್ತು ಮಾತನ್ನೆಲ್ಲ ಈ ಒಂದು ಕಾರ್ಯಕ್ರಮ ಯಶಸ್ವಿ ಮಾಡ್ತಾರೆ. ವಿರೋಧಕ್ಕೆ ಮಾತೆಲ್ಲ ಅಧ್ಯಕ್ಷ ಕೆ ಟಿ ಸುವರ್ಣ ಈ ಸಂದರ್ಭದಲ್ಲಿ ಮಾತನಾಡಲು ಸೋಮನಾಥ್ ದೇವರು ಅಂಜನೆ ಮಹಾಗಣಪತಿ ಅಂಜನೆ ಕೋಟಿ ಚೆನ್ನೈರನ ಪ್ರಾರ್ಥನೆ ಮಂತೊಂದು ನಮ್ಮ ಪ್ರತಿ ವರ್ಷ ನಡಪನಂಚಿನ ಆ ಕೋಟಿ ಚೆನ್ನೈ ಕ್ರೀಡಾಕೂಟದ ಇನ್ನು ಈ ವರ್ಷ 21ನೇ ವರ್ಷದ ಈ ಕ್ರೀಡಾಕೂಟದ ಉದ್ಘಾಟನೆಯನ್ನು ಎಂಕಲ್ನ ಪ್ರಶಾಂತ್ ಧರ್ಮದರ್ಶಿ ಅಂಚಿನ ಆ ಮಂತ್ರದೇವತೆ ಅಂಚನೆ ಕೊರಗಜ್ಜನ ಭಾರಿ ಭಕ್ತಿಡು ಇನಿ ಆರಾಧನೆ ಮಂದೊಂಚಿನ ಭಾರಿ ಒಂಜಿ ಅರೆಡ ಮಸ್ತ್ ಜನ ಐತೆ ಬರ್ತದೆ ಆರ್ನ ಆಶೀರ್ವಾದ ಪಡೊಂದು ಉಳ್ಳೇರು ಅಂಚಿನಿತ್ತಿನ ಭಾರಿ ಒಂಜಿ ಎಡ್ಡೆ ಕೈಟ್ ಇನಿ ನಮ್ಮ ಈ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಮಾಡ್ತದ. ಅಂಚ ಎಂಗ್ಲ ಕಾರ್ಯದರ್ಶಿ ಅಧ್ಯಕ್ಷನ ಸತೀಶ್ ಕುಂಬಾಲ್ರೆ, ಅಂಚನೆ ಉಪಾಧ್ಯಕ್ಷರ ಅಂಚಿನ ಹರೀಶ್ ಕುಂಡೋಡ್ರೆ, ಅಂಚನೆ ಎಂಗ್ಲ ಸಲಹೆಗಾರ ಅಂಚಿನ ಚಂದ್ರಶೇಖರ್ ಉಚಿರು ದಿನೇಶ್ ಅವರೇ, ಅಂಚನೆ ಎಂಗ್ಲ ದುಂಬುರ್ದಿಗೆ ಎಂಗ್ಲೊಟ್ಟಿಗೆ ಗೌರವಣಿತ ಅಂಚನೆ ಮಾಜಿ ಅಧ್ಯಕ್ಷರು ಕೊಲ್ಯ ಬಿಲ್ಲವ ಸಂಘದ ಈಶ್ವರರೇ, ಅಂಚನೆ ಪ್ರಶಾಂತರ, ಅಂಚನೆ ಮಾತ ಎಂಗ್ಲ ಕಾರ್ಯದರ್ಶಿ ಅಂಚಿನ ಜೀವನ್ರೆ, ಕೋಶಾಧಿಕಾರನ ಲಕ್ಷ್ಮಣ್ರೆ, ಗೋಪಿ ರಾಜೇಶ್ ರೇ, ಹರೀಶ್ ಮಾತ ಎಂಗ್ಲ ಮಾತ ಸುಮಾರು ಜನ ಇನಿ ಬೈದಾರ. ಇನಿ ತನ್ನ ಬಂಡ ಮಾತಿರಲ ಪಂಡೇರಿ ಬಾರಿ ಯಶಸ್ವಿ ಆದ ಇಡೀ ಮಾತಿರನ್ನ ಒಟ್ಟು ಸೇರಿಸೋದು ಆ ಒಂಜಿ ಸಂಘಟನೆಗೋಸ್ಕರ ಇನಿ ಈ ಕೋಟಿ ಚೆನ್ನೈ ಕ್ರೀಡಾಕೂಟವನ್ನು ಮಾಡ್ತಂದಲ್ಲ. ಅಂಚನೆ ಬರೀ ಬಿಲ್ಲವ ಆಟ ಕ್ರೀಡಾಕೂಟ ಅಂಡಲ್ಲ, ಮಾತಾ ಸಮಾಜನು ಅತಿಥಿಯಾದಲ್ಲಿ ಇರ್ತದೆ, ಮಾತಾ ಸಮಾಜನು ಹುಟ್ಟು ಸೇರಿಸ ಜನ ಈ ನೆಲೆಟ್ಟು ಈ ಕೋಟಿ ಚೆನ್ನೈ ಕ್ರೀಡಾಕೂಟನು ಮಲ್ತೊಂದಲ್ಲ. ಅಂಚನೆ ನೆಕ್ ಮಾತೆಲ್ಲ ಮಾತಾ ಈ ವಲಯದ ಬಿಲ್ಲವ ಸಮಾಜ ಆದ ಮಾತೆಲ್ಲ ಬರ್ತದೆ. ಅಂಚನೆ ಈತ ಮಹಿಳಾ ವೇದಿಕೆ ಎಲ್ಲ ಒಂಜಿ ಪ್ರಾರಂಭ ಬರ್ತದೆ. ಅಕಲೆಲ್ಲ ಫುಲ್ಲು ಈ ಸರ್ತಿ ಸಹಕಾರ ಕೊಟ್ಟು ಭಾರಿ ಜನ ಸೇರ್ನಂಚಿನ ಇನಿ ಭಾರತ ಹೈಸ್ಕೂಲ್ ಉಳ್ಳಾಲೋಡು ಮಲ್ಪುನಂಚಿನ ಆಯೋಜನೆ ಮಲ್ತದ. ಅಂಜಾದ ಎಂಕುಲು ವರ್ಷೋಡು ಆರ್ಥಿಕ ದತ್ತು ಸ್ವೀಕಾರದ ರೊಟ್ಟಿಗೆ ಈ ಕೋಟಿ ಚೆನ್ನೈ ಕ್ರೀಡಾಕೂಟಲ ಎಂಕಲ ಒಂಜಿ ಪ್ರಾಮುಖ್ಯ ಅಂಗವಾದ ಅಂಜಾದ ಮಾತೆಲ್ಲ ನೀಕ್ಲ ಮಾಧ್ಯಮದ ಲವಾಡು ಅಂಚನೆ ಮಾತ ಪ್ರತಿ ಊರ್ಲ ಉಳ್ಳಾಲ ಬಾಗದು ನೆಕ್ ಬತ್ತದು ಭಾಗವಹಿಸದು ನಿನ್ನ ಬಾರಿ ಯಶಸ್ವಿ ಮಲ್ತು ಕೊರಡು ಪಣದು ನಿಕ್ಲೋಡ ಕಲಾಕಡೆ ಕೇಳು. ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಮಹಿಳಕನೆ ಬ್ರಹ್ಮಶ್ರೀ ಮಹಿಳಾ ವೇದಿಕೆ ಒಟ್ಟು ಸೇರ್ಪಡೆ ನಡಪನಂಚಿನ 21ನೇ ವರ್ಷದ ಈ ಕೋಟಿ ಚೆನ್ನೈ ಕ್ರೀಡಾಕೂಟದ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆದ ಈ ಒಂದು ಸಮಾರಂಭ ಪರಿಪೂರ್ಣ ನಡೆಯುತ್ತದೆ. ಈ ಒಂದು ಪತ್ರಿಕೆ ಬಿಡುಗಡೆ ಮಂಚಿನ ನಮ್ಮ ಪ್ರಶಾಂತ್ ಕಾಪಿಕಾಡ್ ಮೇರೆಗೆ ಮಾಂತ್ರಿಕ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಪರ ಸೌಮ್ಯ ಸಂದೇಶ ತನ್ನ ಕಾರ್ಯಕ್ರಮ ಅರೆಗೆ ಅನುಮಂತ ಪೋಯರ ಅನುಕೂಲ ಉಂದಿಲ್ಲ. ಬೆಳಗ್ಗೆ ಇಗ್ಲ ಈ ಮಾತ ಮಾತೆರೆಗಳ ಸ್ವಲ್ಪ ಸಂದಾಯ ಮತ್ತೊಂದು ಈ ಒಂದು ಸಮಾರಂಭ ಮುಕ್ತಾಯ ಮತ್ತೊಂದು ಬ್ರಹ್ಮಶ್ರೀ ವೇದಿಕೆದ ಮಾಸಿಕ ಸಭೆ.